ನಮಸ್ಕಾರ CountNCook ಪರವಾದ ತುಳುನಾಡ್ತ ಮಾತೆರೆಗಳ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲಿ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ಇಂಥ ಅಟ್ಟಿಲ ಮರ್ವಾಯ್ ಡ್ರೈ ಪಂಡ ಕೊಯ್ಯೋಳ್ ಡ್ರೈ ಕಾಸುಪ್ಪದ್ನ ಪಗ ಬಾಜಲ್ ದೊಟ್ಟು ಬಾರಿ ಒಂಜಿ ಅಗ್ಗದ ಚಕ್ನ ಡಿಕ್ಲೆ ವಿಡಿಯೋ ಇಷ್ಟ ಒಂದು ಉಪ್ಪುನಲ್ಲಿ ಲೈಕ್ ಕೊರ್ರೆ ಖಂಡಿತ ಮರೆಪಡೆ ಅಂಚಿನ ದೋಸ್ತಿ ಆಡಿಡ ಶಾಲ ಮಲ್ಪಲೆ ಸುರ್ಕಾದ ಉನ್ಮಲ್ಪೆರೆ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯಂಗ ಒಂಜಿ ಪಾಲ್ದಾತ್ ಪಂಡ 100 ರೂಪಾಯಿದಾತ್ ಕೊಯ್ಯೋಲ್ ಪಂಡ ಮರ್ವಾಯ್. ಈ ಅಟ್ಟಿಲಿ ಕೇಕ್ ಪುಡಿ ಮಸಾಲೆ ಆದಿತ್ತಿನಂಚಿತ್ತಿನ ಮಂಜಲ್ ಒಂಜಿಲಿ ಚೆಂಚಿಡ್ ಪತ್ತನಾಥ ಅರ್ಧ ಕಂಡೆದಾತ್ ಬೆಳ್ಳುಳ್ಳಿ ಚೂರಿ ಸೊಲ್ತದು ತುಂಡು ಮಲ್ದಿ ಒನ್ಲೆ ಒಗ್ಗರಣೆಗೆ ಆಂಚನೆ ಒಗ್ಗರಣೆಗೆ ಒಂಜಿ ನೀರುಳ್ಳಿ ಸಣ್ಣ ಮುರ್ದಿ ಒನ್ಲೆ ಅರ್ಧ ಒಗ್ಗರಣೆಗೆ ಅರ್ಧ ಮಸಾಲೆಗೆ ರೆಡಿ ಎಲೆ ಚೆಂಚಿಡ್ ಪತ್ತನಾಥ ಸಾಸೇಮಿ ಮಸಾಲೆಗೆ ಅರ್ಧ ಎಲೆ ಚೆಂಚಿಡ್ ಪತ್ತನಾಥ ಮೆತ್ತೆ ಒಂಜರೆ ಎಲೆ ಚೆಂಚಿಡ್ ಪತ್ತನಾಥ ಬೀರ್ದರಿ ಒಂಜರೆ ಮಲ್ಲ ಚೆಂಚಿಡ್ ಪತ್ತನಾಥ ಕೊತ್ತಂಬರಿ ಒಂಜಿ ಎಲೆ ಚೆಂಚಿಡ್ ಪತ್ತನಾಥ ಎಡ್ಡೆ ಮುಂಚಿ ಪದ್ರಾಡು ಬ್ಯಾಡಗಿ ಮುಂಚಿ ಒಂಜಿ ಎಲೆ ಚೆಂಚಿಡ್ ಪತ್ತನಾಥ ಪುಣಿಕೆದ ಪುಲಿ ಕಾಲ್ ಕಟ್ಟದಾತ ಕೊತ್ತಂಬರಿ ತೊಪ್ಪು ಅಟ್ಟಿಲ್ ತಯಾರು ಆವನಗ ಮೆತ್ತಡ ಬಿರ್ಕೆರ್ ಬಡಾಪುಂಡು ಉಪ್ಪು ರುಚಿಗೆ ತಕ್ಕ ಒಗ್ಗರಣೆಗೆ 30 ml ದಾತ ತಾರಾಯ್ದ ಎಣ್ಣೆ ಸುರ್ಕಾದ ಮಸಾಲೆ ಪತ್ಪುಗ ಹಾಕಿ ಬಡಾದ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲ್ಲೆ ಬಣಲೆಗೊಂದು ಬೆಚ್ಚ ಮುಟ್ಟನಗ ಬ್ಯಾಡಗಿ ಮುಂಚಿ ಪಾಡ್ದು ಲಾಯ್ಕು ಪತ್ಪುಲೆ ಅಂಚನೆ ಇತ್ತೆ ಮೆತ್ತೆ ಬಾಡ್ಲೆ ಅರ್ಧ ದಾತ ಸಾಸೆಮಿ ಇತ್ತೆ ಪಾಡ್ಲೆ ಒರಿದ್ನ ಅರ್ಧ ದಾತ ಬಕ್ಕ ಒಗ್ಗರಣೆ ಬೋಡ ಹಾಕೊಂಡು ಎಡ್ಡೆ ಮುಂಚಿ ಕೊತ್ತಂಬರಿ ಬೀರ್ದರಿ ಮಸಾಲೆದ ಕಮ್ಮೆನ ನಿಕ್ಲೆನ ಅಟ್ಟಿಲ್ ಕೋಣೆ ಲಾಯ್ ಘಮ ಘಮ ಬನ್ನಗ ಬಣಲೆನ್ ಜಾವಲೆ ಅಂಚಿನ ಒಂತೆ ಬೆಪ್ಪು ಉಪ್ಪನಗನೆ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರಗ ಪಾಡ್ಲೆ ಪುಣಿಕೆದ ಪುಲಿ ನಮ್ಮ ಏತ್ ಗಲಸಂದುಲ್ಲ ಪಂಡದ ತೂದು ಅಂದಾಜಿ ಮಲ್ತೊನ್ಲೆ ಮಸಾಲೆನ್ ಸುರುಟು ಪುಡಿ ಮಲ್ತೊಂದು ಬಕ್ಕ ಪುಣಿಕೆದ ಪುಲಿ ಪಾಡ್ದು ಕುಡವರ ಪುಡಿ ಮಲ್ಪಲೆ ಬಣಲೆನ್ ಕುಡವರ ತುಡ್ದಿಲೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಾಗ ತಾರಾದೆಣ್ಣೆ ಮಲ್ಪಲೆ ಎಣ್ಣೆ ಕಾಯನ್ ಬನ್ನಗ ಸಾಸೆಮಿ ಪಾಡ್ಲೆ ಸಾಸೆಮಿ ಪಟಪಟ ಪುಡವನಗ ಬೆಳ್ಳುಳ್ಳಿ ಪಾಡ್ಲೆ ಇತ್ತೆ ಸಣ್ಣ ಮೂರ್ದೀತಿನಂಚಿತ್ತಿನ ನೀರುಳ್ಳಿ ಪಾಡ್ಲೆ ಬಕ ಲಾಯ್ಕ್ ಮಕ್ಳೆ ನೀರುಳ್ಳಿನ ಬೇಗ ಬಾಡಾವೇರೆಗೆ ಒಂಜಿ ಎಲೆಯ ಗೀಸೇಲ್ ಚಮಚದಾತ ಉಪ್ಪೆರ್ಕದ ಮಕ್ಳೆ ನೀರುಳ್ಳಿ ಬಾಡನ್ ಬನ್ನಗ ಮಂಜಲ್ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಇತ್ತ ಲಾಯ್ಕ್ ದೆಕ್ಕದ ಭಾಗ ಮಲ್ದೀತಿನ ಚಿತ್ತಿನ ಕೊಯ್ಯೋಲ್ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಕೊಯ್ಯೋಲ್ದ ಪ್ರಮಾಣ ಅಂದಾಜಿಡ್ದಿ ಒಂದು ಉಪ್ಪಿರ್ಕಲೆ ನಮ್ಮ ಇತ್ತೆ ಅರ್ಧ ಎಲೆಯ ಚಮಚದಾತ ಉಪ್ಪಿರ್ಕದ ಲಾಯ್ಕ್ ಮಿಕ್ಸ್ ಮಾಡ್ತೊಂದಲ್ಲ ಇತ್ತೆ ಹದ ತೂಟು ಮುಚ್ಚಲ ಪಾಡ್ದ 5 ನಿಮಿಷ ಬೇಪಲೆ ಸುಮಾರು 5 ನಿಮಿಷ ಆಯ್ಬಕ ಮುಚ್ಚಲ ದೆತ್ತದು ಒಂತೆ ದಮ್ ಪುಡಿ ಮಲ್ದೀತಿನ ಚಿತ್ತಿನ ಮಸಾಲೆನ ಸಂಪೂರ್ಣ ಪಾಡ್ಲೆ ಬಕ್ಕ ಕೊಯ್ಯೋಲ್ ದೊಟ್ಟು ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಕಡೆಕ್ ಕೊತ್ತಂಬರಿ ತುಪ್ಪು ಮಿತ್ತಡಿ ಇಂಚ ಬೆರ್ಕಲೆ ಬಾರಿ ಶೋಕ ಹಾಕ್ಕೊಂಡು ಬಕ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಕೊಯ್ಯೋಲ್ ಮಸಾಲೆನ ಒಯ್ತೊಂಡ್ರೆ 5 ನಿಮಿಷ ಮಕ್ತಂಡ ಯಾವು ನನ್ನ ಸ್ಟವ್ ಬಂದ್ ಮಲ್ಪೊಲೆ
ಹೇ ಕೊಯ್ಯೋಲ್ ಮರ್ವಾಯ್ ಡ್ರೈ ತಯಾರಾತನ ಈ ರೆಸಿಪಿ ನಿಕ್ಲೆ ಇಲ್ಲಾಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತೆರಿ ಪಾಲೆ ಏನ್ ಚಾತನ ಪಣದ ಇಂಚಿನ ಕೊಡಲಾತ ರೆಸಿಪಿ ಕೆಳಗಾದ ಕೌಂಟ್ ಆ್ಯಂಡ್ ಕುಕ್ ಪುದಡಿತ್ತಿನ ಅಂಚಿತ್ತಿನ ನಮ್ಮ ಫೇಸ್ಬುಕ್ ಪೇಜಿನ ಫಾಲೋ ಮಲ್ಪೆರೆ ಖಂಡಿತ ಮರೆಪಡೆ ಸೊಲ್ಮೆಲ ಚಾವ್ ಗುಡ್ ಬಾಯ್.